ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಗುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ನಮಸ್ತೆ ಯಾನ್ನಿಗಲ್ನ ಮೋಕ್ಯದ ಧನ್ಯಡಿ ಶೆಟ್ಟಿ ಮುದ್ರಂಗಡಿ ನಮ ಓವಾಂಡಲ ಎಡ್ಡೆ ಬೇಲೆ ಸುರುಮನ್ಪುನಗ ಸುರುಕ್ಕು ಅಡ್ಡಬೂರುವ ಗಣಪತಿ ದೇವರೆಗು ದೇಗು ಪಂಡ ಕಾರ್ಯ ಓವಾಂಡಲ ಮಲ್ಲೆಜ್ಜಿ ಮಂತಿ ಕಾರ್ಯಡು ದಾಲಾ ವಿಘ್ನ ಬರೆಗು ಬಲ್ಲಿ ಪಂದು ಗಣಪತಿಗು ಪ್ರಾರ್ಥನೆ ಮಂತೊನುವ. ಸ್ವಾಮಿ ದೇವರೇ ಯಾನು ಮನ್ಪುನ ಬೇಲೆಡು ದಾಲಾ ವಿಘ್ನ ಬರಂದಿಲೆಕ್ಕ ಕಾಪಾಡ್ಲೇ ಪಂದು. ರಡ್ನೇ ತಾದು ನಮ್ಮ ಇಲ್ಲದ ಕುಲದೇವೇರು ದೈವದೇವೇರ್ನ ಆಶೀರ್ವಾದ ನಮಕ್ ಬೋಡೇ ಬೋಡು. ನಮ್ಮ ಏತು ದೂರ ಇತ್ತೆಂಡಲ ದೈವದೇವೇರು ನಮ್ಮ ಕೈ ಬಿಡ್ಪುಜೇರು. ಕಷ್ಟದ ಪೊರ್ತುಡು ಮನಸಾರೆ ನಮ್ಮ ದೈವದೇವರನ್ನು ನೆನೆತಂಡ ತಾಜಿನ ತೊಚ್ಪಾದು ಕೊರ್ಪೇರು. ಅಂಚಿನ ಎನ್ನ ಇಲ್ಲದ ದೈವದೇವರಿಗೂ ಅಡ್ಡಬೂರೊಂದು ಗ್ರಾಮದ ದೈವದೇವರೇನು ಮನಸಾರೆ ಮನವರಿಕೆ ಮಂತೊಂದು ಎನ್ನ ವಿಡಿಯೋನು ಸುರು ಮಂತೊಂದುಲ್ಲೆ. ಯಾನು ಪನ್ಪಿನ ವಿಷಯ ತುಳುವೇರ್ನ ಪರ್ಬ ಐಟ್ ದೀಪಾವಳಿ. ತುಳುನಾಡಿಡು ದೀಪಾವಳಿ ಪರ್ಬ ಪಂಡ ಐಕ್ ಅವೆತ್ತನೆ ಕತೆ ಉಂಡು. ಎಂಕ್ ತಿರುಗಿನ ಕತೆನು ಯಾನು ಪನ್ಪೆ. ಒಂಜಿ ಊರುಡು ಒರಿ ರಾಜೆ ಇತ್ತೆಗೆ. ಆಯನ ಅಜ್ಜಗ್ ವಿಷ್ಣು ದೇವಿರು ಪಂಡ ಮಸ್ತ್ ಇಷ್ಟಗೆ. ಏರವ್ ಅಜ್ಜ ಪಂದಿಕೇಂಡ ಭಕ್ತ ಪ್ರಹ್ಲಾದ. ಪುದರ್ ಪನ್ನಗನೆ ಗೊತ್ತಾಪುಂಡು ಆಯನ ಭಕ್ತಿ ದಾದಾ ಪಂದು. ಭಕ್ತ ಪ್ರಹ್ಲಾದನ ಮಗೆ ವಿರೋಚಿ, ವಿರೋಚನ ಮಗೆನೆ ಮಹಾಬಲಿ. ಮಹಾಬಲಿನ ಪ್ರಜೆಕುಲು ಮಾತ ಮೋಕೆಡು ಬಲಿಚಕ್ರವರ್ತಿ ಪಂದು ಲೆತ್ತೊಂದಿತ್ತೇರು. ಬಲಿಚಕ್ರವರ್ತಿ ಆಯನ ಅಜ್ಜ ಲೆಕ್ಕನೆ ಪರಾಕ್ರಮಿಯಾದಿತ್ತೆ. ವೇದಶಾಸ್ತ್ರನು ಕಲ್ತದು ಮಹಾಜ್ಞಾನಿ ಆಯೆ. ಬಲಿಚಕ್ರವರ್ತಿ ಆಡಳಿತ ಮನ್ಪುನಗ ಆಯನ ಪ್ರಜೆಕುಲು ಮಾತ ಆಸ್ತಿ ಪಾಸ್ತಿಡು ಮಸ್ತ್ ಶ್ರೀಮಂತರಾದಿತ್ತೇರು. ಬಲಿಚಕ್ರವರ್ತಿ ದಾನ ಮನ್ಪುನೆಟ್ಟು ಪುದರಾಯಿ. ಆಯ ತನ್ನ ಪ್ರಜೆಕುಲೆನು ಮಸ್ತ್ ಮೋಕೆ ಮಂತೊಂದಿತ್ತೆ. ಅಗಲೇಗು ದಾನ ಧರ್ಮನು ಮಂತೊಂದಿತ್ತೆ. ಪ್ರಜೆಕುಲು ಪೂರ ಆಯನ ದೇವೇರ್ಲಕ್ಕ ಪೂಜೆ ಮನ್ಪರೆ ಸುರುವಂತೇರು. ಯಾನು ಸುರುಪಂತಿ ಲೆಕ್ಕನೆ ಬಲಿಚಕ್ರವರ್ತಿ ಪರಾಕ್ರಮಿ ರಾಜೆ. ಯುದ್ಧೊಡು ಮೂಜಿ ಲೋಕವಾಯಿನ ಸ್ವರ್ಗ ಭೂಮಿ ಬೊಕ್ಕ ಪಾತಾಳ ಒಂದೇನು ಗೆಂದೊಂಡೆ. ಸ್ವರ್ಗನು ಗೆಂದಿಯೇ ಆತತ್ತಂದೆ ಇಂದ್ರನ ರಾಜಾಸನ ವಶಮನ್ಪರೆ ತುಯ್ಯೆ. ಆಯನ ಸಾಹಸನು ತೂದು ದೇವಾನು ದೇವತೆಗಳು ಪೂರ ವಿಷ್ಣುನ ಕೈತಲು ಪೋಪೇರು. ವಿಷ್ಣುಡ ಬೇಡುವೇರು ಆಯನ ಕೆರಡೂ ಪಂದು. ಆಂಡ ವಿಷ್ಣುವು ಮನಸ್ಸು ಬರ್ಪುಜಿ. ತನ್ನ ಭಕ್ತನಿ ಕೆರ್ಪಿನಿ ಸರಿಯತ್ತು ಪಂದು ವಿಷ್ಣುದೇವೇರು ಅರೆನ ಬುದ್ಧಿ ಪ್ರಯೋಗನು ಮನ್ಪುವೇರು. ಬಲಿಚಕ್ರವರ್ತಿ ಯುದ್ಧೊಡು ವಿಜಯ ಆತಿನ ಲೆಕ್ಕೊಡು ಆಯನ ರಾಜ್ಯಡು ಒಂಜಿ ಮಲ್ಲ ಯಾಗನು ಮನ್ಪುವೆ. ಅಡೆಗು ತನ್ನ ಗುರುವಾಯಿನ ಶುಕ್ಲಾಚಾರ್ಯನ್ಲಾ ಲಿಪ್ಪುವೆ. ಆ ಸಮಯನು ತೂದು ಅಡೆಗು ವಿಷ್ಣುದೇವೇರು ವಾಮನ ಅವತಾರ ಗೆತ್ತೊಂದು ಬ್ರಾಹ್ಮಣನ ವೇಷಡು ಬತ್ತದು ದಾನನು ಕೇನುವೆರು. ಎಂಕ್ ಮೂಜಿ ಹೆಜ್ಜೆದಾತು ಜಾಗನು ಕೊರ್ಲಾ ಪಂದು. ಬಲಿಚಕ್ರವರ್ತಿನ ಗುರು ಶುಕ್ರಾಚಾರ್ಯರು ಪನ್ಪೆರು. ಬ್ರಾಹ್ಮಣನ ರೂಪೊಡು ಇಪ್ಪುನು ಬೊಕ್ಕ ಏರ್ಲಾ ಅತ್ತು ಶ್ರೀ ವಿಷ್ಣು ಪಂದು. ಆಂಡ ಚಕ್ರವರ್ತಿಗು ವಿಷಯ ಗೊತ್ತು ಆಂಡಲ ಆಯ ಪಂತಿನ ಪಾತೆರಡು ಪಿರ ಗೆಪ್ಪುಜಿ. ಮೂಜಿ ಹೆಜ್ಜೆದಾತು ಜಾಗನು ದಾನವಾದು ಬ್ರಾಹ್ಮಣಗು ಕೊರ್ಪೆ ಪಂದು ಪನ್ಪೆ. ಅದಗ ವಿಷ್ಣುದೇವೇರು ತನ್ನ ಸುರುತ್ತ ಹೆಜ್ಜೆನು ಸ್ವರ್ಗಗು ದೀಪೇರು. ರಡ್ನೇ ಹೆಜ್ಜೆನು ಭೂಮಿಗು ದೀಪೇರು. ಮೂಜನೇ ಹೆಜ್ಜೆನು ಒಲ್ಪ ದೀವೊಡು ಪಂದು ಕೇನ್ನಗ ಬಲಿಚಕ್ರವರ್ತಿ ತನ್ನ ತರೆತಗ್ಗಾದು ಮೂಜನೇ ಹೆಜ್ಜೆನು ದೀಲೇ ಪಂದು ಕೇನುವೆರು. ಅಂಚನೆ ವಿಷ್ಣುದೇವೇರು ಮೂಜನೇ ಹೆಜ್ಜೆನು ಬಲಿಚಕ್ರವರ್ತಿನ ಮಂಡ್ಯದ ಮೆತ್ತು ದೀದು ಬಲಿಚಕ್ರವರ್ತಿನ ಪಾತಾಳ ಲೋಕದ ಅಡಿಕು ಪಾಡುವೆರು. ಬಲಿಚಕ್ರವರ್ತಿನ ಭಕ್ತಿ ಸಾಹಸನು ತೂದು ವಿಷ್ಣುದೇವೇರು ಒಂಜಿ ವರನು ಕೊರ್ಪೆರು. ಪ್ರತಿ ವರ್ಷ ಸುಗ್ಗಿ ಕಾಲದ ಸಮಯಡು ಜನಕಲ್ನ ಖುಷಿನು ತೂವರೆ ಭೂಮಿಗು ಬಲಾ ಪಂದು. ಬಲಿಚಕ್ರವರ್ತಿನ ನೆನಪುಗೋಸ್ಕರ ದೀಪಾವಳಿಡು ಒಂಜಿ ದಿನ ಬಳ್ಳಿ ಪಾಡ್ಯ ಪಂದು ನಮ್ಮ ಆಚರಣೆ ಮನ್ಪುವ. ಎಂಕ್ ತೆರೆದಿನ ಕತೆನು ಯಾನು ಪಂಡೆ. ಯಾನು ಪಂತಿನ ಕತೆ ನಿಗಲಿಗು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ.
ಅಂಚೆನೆ ಲೈಕ್ ಮನ್ಪುಲೆ, ಅಂಚೆನೆ ನಿಗಲ್ನ ಫ್ರೆಂಡ್ಸ್ಗ್ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು.